ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಕ್ಲೇನ ಮಾತೆರೆಲ್ಲ ಆತ್ಮೀಯವಾಯನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ ಇನಿ ನಮ್ಮ ಈ ವಿಡಿಯೋಡು ಎನಡ ಏತ್ ಕಂಪನಿಲು ಉಲ್ಲ ಪನ್ಪನೇನು ತೆರಿಯೋಣ್ಣಂಚಿನ ಪ್ರಯತ್ನ ಮಲ್ಪಗ ಅವೇ ಹಿಡಿದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಮಸ್ತ್ ಜನ ಕೇನೊಂದುಲ್ಲಾರು ಇರಡೆ ಓ ಮಾತ ಕಂಪನಿಲು ಉಲ್ಲ ಪನ್ಪನೇನು ಸೊ ಎನ್ಕ್ ವೀಡಿಯೋ ಮಲ್ಪರೆ ಟೈಮ್ ಇಜ್ಜಂಡು ಸೊ ಅಂಚಾದು ಯಾನು ಒಂಚೂರು ವೀಡಿಯೋ ಮಲ್ಪನಗೆ ಲೇಟ್ ಆಂಡು ಬೊಕ್ಕ ನಿಕ್ಲೆನ ಕಮೆಂಟಿಗೆ ರೀಪ್ಲೇ ಎಲ್ಲ ಕೊರ್ಪೆ ದಯಪಂಡ ಸಮಯದ ಅಭಾವ ಹೊಡೆದ ಅವರ ಸೊ ನಿಕ್ಲು ಇಂಚನೆ ಮೋಕೆನು ತೊಯ್ಪಲೆ ಅಂಚಂಡ ನಮ ಇನಿ ಸುರು ಮಲ್ಪಗ ಇನಿತ ಈ ವಿಡಿಯೋನು ಎನಡ ಆರತಿ ಇಂಡಸ್ಟ್ರಿ ಉಂಡು ಒಂದೊಂಜೆ ಕೆಮಿಕಲ್ ಕಂಪನಿ ಯಾನು ಮುಂದೇನು ಆಜುನುತ್ತ 14 ಯಾನ ಬೈ ಮಲ್ದೆ ಆಂಡ ಇತ್ತೆ ಆಜುನುತ್ತ ಸ್ವಲ್ಪ ವರ್ಮ ಉಂಡು 13% ಪ್ಲಸ್ ಡುಲ್ಲೇನು ಅಂಚನೆ ಸೆಕೆಂಡ್ ಕಂಪನಿ ತೂವರೆ ಪೋಪುಂಡ ಆರತಿ ಫಾರ್ಮಾ ಉಂದು ಎನ್ಕ್ ಆರತಿ ಇಂಡಸ್ಟ್ರಿದೊಟ್ಟಿಗೆ ತಿಕ್ಕನ ಅಂಚಿನ ಕಂಪನಿ ದಯಪಂಡ ಆರತಿ ಇಂಡಸ್ಟ್ರಿದೊಟ್ಟಿಗೆ ಇತ್ತು ಅಂಚಿನ ಕಂಪನಿ ಡಿವೈಡ್ ಆತಂಡು ಐದವರ ಆಕ್ಲಿ ಎಕ್ಸ್ಟ್ರಾ ಶೇರ್ನ ಎನ್ಕ್ ಕೊಡ್ತೀರಿ ಯಾನು ಒಂದೇನು ಓಯಿನ್ಲ ಬೈ ಮಲ್ದನ ಹತ್ತು ಆಂಡ ಒಂದು 21% ಪ್ಲಸ್ ಉಂಡು ಅದಾನಿ ವಿಲ್ಮರ್ ಮೂಜಿನೆ ಕಂಪನಿ ಏನಡ ಇಪ್ಪು ಅಂಚಿನ ಒಂದು ಆಯಿಲ್ ಕಂಪನಿ ಪಂಡ ಕುಕಿಂಗ್ ಎಣ್ಣೆದ ಕಂಪನಿ ಅದಾನಿ ವಿಲ್ಮಾರ್ ಪಂಡದು ದಯಪಂಡ ಒಂಜಿ ಟೈಮ್ ಒಂದು ಎಡ್ಡೆ ರಿಟರ್ನ್ ಕೊರ್ದಿತ್ತು ಆಂಡ ಕೆಲವು ಪ್ರಾಬ್ಲಮ್ ಉಡ್ದವರ ಒಂದಿತ್ತೆ ರಿಟರ್ನ್ ಮೈನಸ್ ಉಂಡು 9.77% ಮೈನಸ್ ಉಂಡು ನಾಲ್ನೇ ಕಂಪನಿ ತೂವರೆ ಪೋಪುಂಡ ಎಫ್ಎಲ್ ಇಂಡಿಯಾ ಒಂದೊಂಜಿ ಟೆಕ್ನಾಲಜಿ ಕಂಪನಿ ದಯಪಂಡ ಮೊಬೈಲ್ಡು ಪುರ ನಿಕ್ಲೆಗೆ ಆ್ಯಡ್ ಬರ್ಪುಂಡು ಐತ ಕಂಪನಿ ಒಂದು ಪ್ರತಿ ಒಂಜಿ ಡೇಟನ್ಲ ದೆತ್ತೊಂದು ಒಂದು ಬೇತೆ ಕಂಪನಿ ದಾಖಲೆಗೆ ಸೇಲ್ ಮಾಡ್ಕೊಂಡು ಆಂಡ ಒಂದು 80% ಎನ್ಕ ಮೈನಸ್ ಉಂಡು ದಯಪಂಡ ಒಂದೊಂಜಿ ರಿಸ್ಕ್ ಕಂಪನಿ ದಯಪಂಡ ಸರ್ಕಾರದ ಕೆಲವು ನಿಯಮಲು ಬರ್ಪ ಆ ಪುರ್ತುಡು ಒಂದಕ್ಕೆ ಮಸ್ತ್ ಪ್ರಾಬ್ಲಮ್ ಬರ್ಪುಂಡು ಬಟ್ ಒಂದು ನೆಕ್ಸ್ಟ್ ಜನ್ರೇಷನ್ ಎಡ್ಡೆ ಒಂಜಿ ಕಂಪನಿ ಪನ್ಪನಂಚಿನ ಒಂಜಿ ಸ್ಟಡಿ ಮಲ್ತೊಂದು ಯಾನು ಈ ಕಂಪನಿಗೆ ಹೂಡಿಕೆ ಮಲ್ತನಂಚಿನ ಅಂಜನೆ 5ನೇ ಕಂಪನಿ ತೂವರೆ ಪೋಪುಂಡ ಏಷ್ಯನ್ ಪೈಂಟ್ ಒಂದುಲೆ 7% ಮೈನಸ್ ಉಂಡು ದಯಪಂಡ ಬಿರ್ಲ ದಾಖಲೆನ ಪೈಂಟಿಂಗ್ ಬರೋದುಂಡು ಐದವರ ಈ ಕಂಪನಿ ಬಿತ್ತೆ ಮೈನಸ್ ಉಂಡು ಆಂಡ ಒಂದೊಂಜಿ ಸ್ಟ್ರಾಂಗ್ ಕಂಪನಿ 5 ವರ್ಷಡು ದುಡ್ಡು ಡಬಲ್ ಮಲ್ತು ಕೊರ್ಪನಂಚಿನ ಕಂಪನಿ ಅಂಚನೆ ಆಜಿನೇ ಕಂಪನಿ ತೂವರೆ ಪೋಪುಂಡ ಡಿ ಮಾರ್ಟ್ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು ರಿಟೇಲ್ ದ ಬಿಸ್ನೆಸ್ ಮೇಕ್ಲೇನ ಅಂಚನೆ ಒಂದು 23% ಪ್ಲಸ್ ಉಂಡು ಒಂದುಲ ಒಂಜಿ ಎಡ್ಡೆ ಕಂಪನಿ ಒಂದುಲ 5 ವರ್ಷಡು ನಮ್ಮ ದುಡ್ಡು ಡಬಲ್ ಮಲ್ತು ಕೊರ್ಪನಂಚಿನ ಕಂಪನಿ ಕುಡೊಂಜಿ ಕಂಪನಿ ತೂವರೆ ಪೋಪುಂಡ ಬಜಾಜ್ ಫೈನಾನ್ಸ್ಲೆ ಎನ್ಕ್ 10% ರಿಟರ್ನ್ ಕೊರೊಂದುಂಡು ಆಂಡ ಇತ್ತೆ ಒಂದು ಡೌನ್ ಉಂಡು ದಯಪಂಡ ಜಿಯೋ ಫೈನಾನ್ಸ್ ಬತ್ತಿ ಬೊಕ್ಕ ಒಂದಕ್ಕೆ ಒಂಚೂರು ಪ್ರಾಬ್ಲಮ್ ಆತುಂಡು ಆಂಡ ಬಿಸ್ನೆಸ್ ಜಿಯೋ ಫೈನಾನ್ಸ್ದ ಸ್ಟಾರ್ಟ್ ಆತುಜಿ ಸೊ ಆಂಡಲ ಬಜಾಜ್ ಫೈನಾನ್ಸ್ ಮಲ್ಲ ಕಂಪನಿ ಒಂದಕ್ಕೆ ಟಕ್ಕರ್ ಕೊರ್ಪನಂಚಿನ ಕಂಪನಿ ಆಂಡ ಜಿಯೋ ಫೈನಾನ್ಸ್ ಆ ರೀತಿ ಬಿಸ್ನೆಸ್ ಮಲ್ಪೊಂಡು ತೂಡಾತ್ರೆ ಒಂದುಲೆ ದುಂಬು ಎಲ್ಲಿಯ ಕಂಪನಿ ಇತ್ತು ಆಂಡ ಇತ್ತೆ ಒಂದು 7,193 ರೂಪಾಯಿ ಒಂತಿಕ್ಕೊಂದುಂಡು ಯಾನ 6,520 ಆಜೆಟ್ ಯಾನ ಒಂದೇನು ಬೈ ಮಲ್ದನಂಚಿನ ಕುಡೊಂಜಿಗೆ ನಮ್ಮ ತೂವರೆ ಪೋಪುಂಡ ಬರ್ಜರ್ ಪಾಯಿಂಟ್ ಒಂದೇನಿ ಯಾನ್ ದಾಯ ಬೈ ಮಲ್ದೆ ಪಂಡ ಏಷ್ಯನ್ ಪಾಯಿಂಟ್ ನಂಬರ್ 1 ಉಂಡು ಒಂದು ನಂಬರ್ 2 ಉಂಡು ದಯಪಂಡ 2 ಜನತ್ತಲ ಬಿಸ್ನೆಸ್ ಎಡ್ಡೆ ಉಂಡು ಏಷ್ಯನ್ ಪಾಯಿಂಟ್ ಬೊಕ್ಕ ಬರ್ಜರ್ ಪಾಯಿಂಟ್ದ ಸೊ ಐಕೋಸ್ಕರ ಯಾನ್ ಬೈ ಮಲ್ತನಂಚಿನ ಆಂಡ ಒಂದುಲೆ ಎನ್ಕ -3% ಮೈನಸ್ ಉಂಡು ಸೊ ಇದು ಮುಟ್ಟ ಯಾನು ಈತ ಕಂಪನಿದ ಬಗ್ಗೆ ನಿಕ್ಲೆಗೆ ಈ ವಿಡಿಯೋಡು ತೆರಿಪಬೆ ದಯಪಂಡ ನೆಕ್ಸ್ಟ್ ವಿಡಿಯೋಡು ಯಾನು ನನ್ನ ಬೇತೆ ಏನ ಮಾತ ಕಂಪನಿ ಉಂಡು ಅವೆಲ್ಲ ಯಾನು ತೊಯ್ಪವೆ ಇದು ಮುಟ್ಟ ಏನಕ್ಕೆ 1.5 ವರ್ಷದಿಂಚಿ ಯಾನು ಈ ಡಿಮೆಟ್ ಅಕೌಂಟ್ ಇನ್ವೆಸ್ಟ್ಮೆಂಟ್ ಮಲ್ತೊಂದಿಲ್ಲ 21% ಯಾನು ಪ್ಲಸ್ ಉಂಡುಲ್ಲ ಇದು ಮುಟ್ಟ 21% ದಯಪಂಡ ಒಂದೇಟು ಕೆಲವದ ಮೈನಸ್ ಉಂಡು ಕೆಲವದ ಪ್ಲಸ್ ಉಂಡು ಮೈನಸ್ ಉಂಡು ಪ್ಲಸ್ ಉಂಡು ಸೊ ನಾನೊಂಜಿ ವಿಡಿಯೋಡು ಬಾಕಿದ ಕಂಪನಿದ ಬಗ್ಗೆ ನಿಕ್ಲೆಗೆ ತೆರಿಪವನಂಚಿನ ಪ್ರಯತ್ನನೂ ಮಲ್ಪೆ ಅಂಚನೆ ಏರ್ ಮಾತ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚನೆ ನಿಕ್ಲೆನ ಫ್ರೆಂಡ್ ನಕ್ಲೆಗ್ಲ ತೆರಿಪಾಲೆ ತುಳು ಟು ಸ್ಟಾಕ್ ಮಾರ್ಕೆಟ್ದ ಬಗ್ಗೆ ಚಾನಲ್ ಉಂಡು ಅಂಚನೆ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕಗ ಅದಮಟ್ಟ ಮಾತೆರೆಗ್ಲ ಓಡಲ್ದಿಂಜಿನ ಸಲ್ಮೆಲು ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಹಿಂದ್.